ನೀರು ಬರಲೇ ಅಲ್ಲಿ ಸಿಕ್ಕೊಂಡು ನೀರು. ಹಾಯ್ ಮಾತೆರೆಗ್ಲ, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೊಲ್ಲಾರು ಮಾತೆರ್ಲ ಯಾನ್ ಹುಷಾರಿಲ್ಲ ನಿಕುಲು ಎಂಚೊಲ್ಲಾರು ಬಬ್ಬು ಸ್ವಾಮಿನ ಮೂಲೆ ಬರ್ಪುಡು ಮೆರವಣಿಗೆಗೆ ಎಲ್ಲ ಬ್ರಹ್ಮಕಲಸ ಇನ್ನು ಮೆರವಣಿಗೆ ಅಂಚಾದ ರೋಡ್ ಸೈಡ್ ಮತ್ತು ಉಂಸ್ದಂಕ್ಲು ಮತ್ತೆ ಪಿದಾಡ್ರೆ ಆಂಡ್ ತೂಕದ ಅದೊಂದು ಮೂಲು ಅಂಚಾದ ಎಲ್ಲ ಬ್ರಹ್ಮಕಲಸ ಇನ್ನು ಹಸಿರು ಹೊರಕಾಣಿಕೆ ಪ್ರೊಪೋ ಒಂದುಂಡು ಅಂಚಾದ ಇಂಕಲ್ ರೋಡ್ ಸೈಡ್ ಬತ್ತದ ಉಂಸ್ದಮಲ್ ರೋಡ್ ಸೈಡ್ ಅತ್ತೆ ಇಂಕಲ ಕಂಪೌಂಡ್ ಅಲ್ಪ ಉಂತದಂತಲೇ ಅಲ್ಪ ರೋಡ್ ಹೋಗ್ಲಿತ್ತೆ ಅಂಚಾದ ಅಲ್ಲೂ ಪೂರ ಪಟಾಕಿ ಪೂರ ಬಿಡೊಂದುಲ್ಲೇರು ಅಂಚ ಬರ್ರೆ ಅನ್ನಗ ತೋಜ ಪೋಚಿ ಇಂಚಿ ಬಲ್ಲೆ ಕಾತ್ ಸಾಕಾಂಡಿಯಾ ಬತ್ತನ ಅದು ನಂಗೆ ಕೂಡ ಕೇಳ್ತಾ ಉಂಟು ಅಲ್ಪ ಹೊಡೆದು ಪಿದಾಡ್ನು ಮೆರವಣಿಗೆ ನೀರು ಬರಲೇ ಅಲ್ಲಿ ಸಿಕ್ಕೊಂಡು ನೀರು ಅಲ್ಲಿ ಸಿಕ್ಕೊಂಡು ಕಬಡ ಪಕ್ಕ ಅಲ್ಲಿ ಸಿಕ್ಕ ಅಂದ
ಎಂಕ್ಲ ಇತ್ತೆಲ್ಲ ಕೇನೊಂದುಂಡು ಅವು ಸುಮಾರು ದೂರ ಪೋರೆಂಡು ಅಂಚ ಬಾರಿ ಲಾಯ್ಗಿತ್ತು ಮೆರವಣಿಗೆ ಈತ ಎಲ್ಲೆ ಒನಸು ಪೋರೆಂಡು ಎಂಕ್ಲೆಗ್ ಒನಸು ಪಂಡ ಎಲ್ಲೆ ಬ್ರಹ್ಮಕಳ ಸಾಯದಕ್ಕ ಒನಸುಂಡು ಒನ್ನಸನ್ ತರ್ಪನೆ ಉಂಡು ಅಂಚ ಎಲ್ಲೆ ಪೋರೆಂಡು ಎಂಕ್ಲೆಗ್ ಮೋನೆ ಫುಲ್ಲು ಕುರೆ ಯಾಪ ಉಂತುದ ಬತ್ತೀನಿ 8 ಗಂಟೆಗೆ ಗೊತ್ತುಂಡೆ 5:30 ಗಂಟೆ ಅಂಡು ಎಂಕುಲು ಕಾಲು ಕಮ್ಮಿ 4ಕ್ಕೆ ಬೋದು ಉಂತುದ ಅಲ್ಪ ಅಂಚ ಅದು ಇಲ್ಲ ಬನ್ನಗೊಲ್ಲ ಬರ್ಪುಣದಾನೆ ಒಂದು ಅಲ್ಪಡಿ ಉಂತುದು ಬೇಗತ್ತದು ಸೇಪೆ ಚೇಂಜ್ ಆಗ್ತದೆ ಮೋನೆದ ಅಂಚ ಉಂದಿತ್ತೆ ಎಲ್ಲೆ ಪೋದು ಅಲ್ತ ಕೂಡ ಎಂದಕ್ಕೆ ವೀಡಿಯೋ ನಡಿಗೆ ಎಲ್ಲ ಕಂಟಿನ್ಯೂ ಅಲ್ಪನ ಕೋಲದಡೆ ಪೋದು ಕೋಲತ್ತು ಒನಸ್ದಡೆ ಪೋದು ಅವ್ರದ್ದು ಎಂಚಪುರ ಆತನ ದೇವಸ್ಥಾನ ಬಬ್ಬು ಸ್ವಾಮಿನ ದೇವಸ್ಥಾನ ಎಂಚ ಆತನ ಪೂರ ದಿಗ್ಲೆ ತೋಜಾವೆ ಅದ ಮತ್ತೆ ಇನಿ ಬಾಯಿ ಎಲ್ಲ ತಿಕ್ವೆ ನಿಕ್ಲೆ ದಾದೆ ಗೊತ್ತುಂಡೆ ಇನಿ ಇಂಕ್ಲು ದೇವಸ್ಥಾನಕ್ಕೆ ಪೂರ ಬೇಲೆ ಅದು ದೇವಸ್ಥಾನಕ್ಕೆ ಇತ್ತೆ ಪೋರೆ ಪೆದ್ದಾಡೊಂದುಲ್ಲ ಅಲ್ಲಿ ಗಂಟೆ ತಾನು 12:30 ಗಂಟೆ ಅಂಡು ಒನಸು ಉಂಡು ದರ್ಶನ ಪೂರ ಉಂಡು ಅಂಚದು ಒನಸ ಹೊರತಿಗೆ ಇಂಕ್ಲು ಪೋಪಿನಿ ಕೈ ಮುಗಿದು ಬೊಕ್ಕ ಒನಸು ಇದು ಬೇಗ ಪೊಂಡ ಅವಳು ಮಸ್ತ್ ಉಂತೋಡಾಪುಂಡು ಅದಕ್ಕೋಸ್ಕರ ಇತ್ತೆ ಪೋಪಿನ ಇಂಕ್ಲು ಇತ್ತೆ ಪೊಂಡ ಕರೆಕ್ಟ್ ಆಪುಂಡು ಅದಕ್ಕೆ ಏನೊಂದು ನೆಕ್ಲೆ ಪಂಡ ಮುಲ್ಪನೆ ಕೈತಲೆ ಅಂಚದು ಇಂಕ್ಲು ಇತ್ತೆ ಪೂರ ಪಿದಾಡ್ದು ಬೊಕ್ಕ ಪೋಪ ಏನ ಪೂರ ಆಪುಂಡ ಇಂಕ್ಲೆ ತೋಜ ಆಂಡು ಇಂಕ್ಲು ಪಿದಾಡ್ ನಾವು 12:30 ಅದಿತ್ತು ಇತ್ತೆ 1:30 ಗಂಟೆ ನನ್ನ ಜೋಕುಲ್ ನಾವು ತುಜಿಲೆ ಎಂಚಿನ ಲಡಾಯಿ ಮಾಡ್ಕೊಂಡು ಪಿದಾಡ್ನಾಗ ಏನ ಆಡದೆ ಮೇಕಪ್ ಆಡೋದಿಲ್ಲ ತೈ ಕೆಮರ ಕತ್ತಿದ್ದೀನಿ ಈತ ನನ್ನ ಪೋಪ ಎಂಕ್ಲು ಪೋದಾಯ ಬೇಕಾಲು ಏನು ದಾದ ಅಂತೋಕ ತರ ಹಾಕೊಂಡು ಗಂಟೆ 1:30 ಅಂಡು ಆತನದ ದನ ಪೂರ ಕೊಂಚ ಅಂತೋಕ ಏನು ಹಾಕೊಂಡು ಎಂಕುಲು ಪೋವೊಂದುಲ್ಲ ಗಾಡಿಡ್ ಮುಲ್ಪನೆ ಕೈತಲು ಅಲ್ಲೇ ಬತ್ತುಂಡು ಇದು ದೇವಸ್ಥಾನ ಎಂಚಾತ ಜನ ಇಜ್ಜಿರದ ನಂದಿನ ಮಸ್ತ್ ಜನ ಇರ್ತಾರೆ ನಾವು ಕೂಡಲ್ಲ ಅಂಚ ಅದು ಒಂಥರ ಒಂತುಂಡು ಪೋರೆ ಮಲ್ಲ ಲೇಟ್ ಆತುಂಡು ಒಂದು ಅಂಚ ಸಭೆ ದೇವರು ಬಬ್ಬು ಸ್ವಾಮಿ ಪೂರ ನಂಗೆ ಗೊತ್ತಿತ್ತು ನೀನು ಬಬ್ಬು ಸ್ವಾಮಿ ಇರತ್ತೆ ದೇವಸ್ಥಾನ ಎಂಚಾತು ಒನಸು ಲೈನ್ ಉಂಟು ಮಸ್ತ್ ಲೈನ್ ಇರ್ತದೆ ಇತ್ತೆ ಒನಸು ಲೈನ್ ಅಂತದ್ದು ಒನಸು ಮಲ್ತದ ಆಂಡೆಂಕಲ್ನ ಇಂಥ ವಿಡಿಯೋ ಇಡೆಗೆ ನಾನು ಏನು ಮಲ್ಪೇನಿಕಲೆ ಒಂದು ವಿಡಿಯೋ ಇಷ್ಟ ಅನ್ನಂದಿನ್ವೆ ಪ್ಲೀಸ್ ಚಾನಲ್ಗೆ ಲೈಕ್ ಶೇರ್ ಕಮೆಂಟ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ದಾಲ ಇತ್ತನ್ನ ಕಮೆಂಟ್ ಮಲ್ಪಲೆ ನಾವೇನು ತಪ್ಪಿತ್ತನ್ನ ತಿದ್ದರೆ ಟ್ರೈ ಮಲ್ಪೇನು ಈ ವಿಡಿಯೋ ನಾನು ಇಡೆ ಎಂಡ್ ಮಲ್ಪೆ ನಾನು ನೆಕ್ಸ್ಟ್ ವಿಡಿಯೋ ನಾನು ಬೇತೆ ವಿಡಿಯೋ ತಿಕ್ಕುವೆ ಮಾತೆರೆಗ್ಲ ಬಾಯ್ ಟೇಕ್ ಕೇರ್ ಮಾತೆರೆಗ್ಲ